ಸಲಾಮ್ ಅಲೈಕುಂ ಸಸ್ರಿಯಕಾಲ್ ದೇವಪುರ ದಿಸ್ ಮತ್ತ ನಮಸ್ಕಾರ ಮಾದರೆಗಳ ಏರ್ಪುರ ಒಂದು ವಿಡಿಯೋ ಕೆನಡಾ ಯೂಟ್ಯೂಬ್ ಚಾನಲ್ ತೂಂದಿಲ್ಲ ನಿಕಲ ಮಾತ್ರೆಗಳ ಸಂತೋಷ್ ಕೆನಡಾದು ಮಲ್ಲ ನಮಸ್ಕಾರ ಇಂಥ ವಿಡಿಯೋ ದಾದ ವಿಷಯ ಅಂತ ಮಾಡಿದ್ರೆ ನಿಕಲು ಇನ್ನೊಂದು ಪರ್ ಇನಿ ಒಂಜಿ ಬಾರಿ ಪೊರ್ಲುದ ಎಡ್ಡದ ಐಟಮ್ ಕಾಣದ ಈ ವಿಡಿಯೋಡು ನಿಕಲು ಮಾತ್ರ ತೂಲೆ ನಿಕಲೆ ಬಾರಿ ಖುಷಿ ಹೌದು ಏಮಂಡಗ ಒಂದೊಂಜಿ ತಿನ್ಪುನ ಇಂಚಿನ ಐಟಮ್ ದಾದ ಬಂಡ ಫಸ್ಟ್ ತೋಜಾವ ಎಂಜಿನ ಅಂತ ಮಾಡದು ತೂಲೆ ಎಂಜಿನ ಗೊತ್ತಾನದ ಎಂಜಿನ ಅಂದ್ ದೆಂಜಿ ನಿಕಲು ಮಸ್ತ್ ಜನ ಊರು ನಿಕಲೆ ಬಾರಿ ಫೇವರೇಟ್ ಐಟಮ್ ಎನ್ನ ಬಾರಿ ಫೇವರೇಟ್ ಅಂಚಾದ ಯಾನ್ ದೆಂಜಿ ಪಂಡ ಮೂಲು ಆಕ್ಚುಲಿ ಒಂದು BC ಕ್ರಾಪ್ ಅನ್ಪರು ಬ್ರಿಟಿಷ್ ಕೊಲಂಬಿಯೋಡು ತಿಕ್ಕುನೊಂದು ಸೊ ಒಂದೆತ್ತ ಬಾರಿ ಸ್ಪೆಷಾಲಿಟಿ ಪಂಡಾಗ ಒಂದು ಬಾರಿ ಟೇಸ್ಟ್ ಕ್ರಾಪ್ಸ್ ಒಂದು ಪುರ ಒಂದು ದೆಂಜಿ ಬೊಕ್ಕ ಸೈಜ್ ಲ ಬಾರಿ ಮಲ್ಲ ಉಂಡು ತುಲೆ ಏತ ಮಲ್ಲ ದೆಂಜಿ ತುಲೆ ಬಾರಿ ಮಲ್ಲ ಸೈಜ್ ಬೊಕ್ಕ ನೆತ್ತ ಸ್ಪೆಷಾಲಿಟಿ ಪಂಡ ಈ ದೆಂಜಿದ ವೆರಿ ಎಕ್ಸ್ಪೆನ್ಸಿವ್ ಒಂದಕ್ಕೆ ಏತ್ ಕೊರ್ತೊಂದು ನಿಕಲು ಎನ್ನದು ಪಾರು ಒಂದಕ್ಕೆ $5.99 ಪರ್ ಪೌಂಡ್ ಸೊ ಮೂಜೆಕ್ಕೆ ಸಾಧಾರಣ $25 ಕೊರತೆ ನಿಮಗೆ ಲೆಕ್ಕ ಪಡ್ಲಿ ಊರ್ದು ಏತಾಣದ್ ಮಾಡುದು ಆಂಡಲ ಒಂದೆತ್ತ ಸ್ಪೆಷಾಲಿಟಿ ಪಂಡ ಒಂದು ಬಾರಿ ಒಂದು ಟೇಸ್ಟ್ ಬೊಕ್ಕ ಮಲ್ಲ ಸೈಜ್ ತೂಪರದ ನಿಮಗೆ ಏತ್ ಮಲ್ಲ ಉಂಡು ಬೊಕ್ಕ ನೆಟ್ ಮೇಲ್ ಫೀಮೇಲ್ ವರ್ಷನ್ ಉಂಡು ಬೊಕ್ಕ ಫೀಮೇಲ್ ಅಂತ ಕಿಂಜಾಗೆ ಮೇಲ್ ಅಂತ ಮಲ್ಲಗೆ ಬೊಕ್ಕ ಒಂದು ಜಾಸ್ತಿ ಆದ ಬ್ರಿಟಿಷ್ ಕೊಲಂಬಿಯಾದಾನೆ ಪಂಪು ನಿಕ್ BC ಕ್ರಾಬ್ ಸೊ ಒಂದೇ ಮಲ್ಪುನ ಇನ್ನು ನಿಕಲೆ ಗೊತ್ತುಂಡು ದೆಂಜಿ ನಿಕಲು ಮಸ್ತ್ ವೆರೈಟಿ ಮಲ್ಪುವರು ಐತ ಸುಕ್ಕ ಮಲ್ಪುವರು ಊರುಡು ಕರಿ ಮಲ್ಪುವರು ದೆಂಜಿದ ಬೊಕ್ಕ ಬೇರೆ ಬೇತೆ ಬೇತೆ ನಮ್ಮನೆದ ದೆಂಜಿಲ ಉಂಡು ಸೊ ಇಂದೆತ್ತ ದಾರ ಮಲ್ಪಂಡ ಮಂಡ ಒಂಜಿ ವಿಶೇಷಣೆ ಮಾಡಿಡು ಒಂಜಿ ಕುಕಿಂಗ್ ಮಲ್ಪುವೆ ಎಂಕ್ ಲೈಕ್ ಆಪುಂಡು ಅವ್ರ ರೆಸಿಪಿ ನಿಕಲೆ ಲೈಕ್ ನಿಕಲ್ ಮಲ್ಪಲೆ ಯಾನ್ ತೋಜಾವೆ ಅಂಡ್ ಮಸ್ತ್ ಜನಕ್ಕೆ ಲೈಕ್ ಉಂಡು ಅಂಚಾದ ಯಾನ್ ಎನ್ನೆ ಒಂಜಿ ದೆಂಜಿದ ವಿಡಿಯೋ ಮಲ್ತದು ನಿಕಲೆ ತೋಜಾಗ ಅಂತ ಮಾಡಿದೆ ತೂಂದು ಪ್ಲೇ ಕೀಪ್ ವಾಚಿಂಗ್ ಕೆನಡಾ ನೆಕ್ಸ್ಟ್ ಇತ್ತ ರೆಸಿಪಿ ಎಂಚಿನ ಕಟ್ಟಿಂಗ್ ದ ಪುರ ಎಂಚಿನ ಅವಡು ನಿಕ್ ಯಾನ್ ಎಂಚ ಮಲ್ತಂದುಲ್ಲೆ ಅವನಿನ್ ತೂದು ಬರ್ಕ ಲೆಟ್ಸ್ ಗೋ ಪೂರ ರೆಡಿ ಆಗ್ತದೆ ಏಟಿನ ಪೂರ ಕಟ್ ಮಾಡ್ತದೆ ದಿಕ್ಕದ ಪೂರ ದೀತದೆ ಸೊ ಇತ್ತು ಮಸಾಲ ತೂದು ಬಾರ್ಕ ಎಂಚಿನ ಪೂರ ಬೋರ್ಡ್ ಒಂದು ಎಣ್ಣನೆ ರೆಸಿಪಿ ನಿಕ್ಲೂಲು ಟ್ರೈ ಮಾಡ್ಪಲೆ ಬಾರಿ ಎಡ್ಡೆ ಹಾಕೊಂಡು ನೆಕ್ ಎಂಚಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಫಸ್ಟ್ ಮುಲ್ತುಲೆ ಆನಿಯನ್ ತುಲೆ 4 ಆನಿಯನ್ ಬೋರ್ಡು ಮೀಡಿಯಂ ಸೈಜ್ ದ 4 ಆನಿಯನ್ ಉಪ್ಪಡು ಬೊಕ್ಕ ನೆಕ್ಸ್ಟ್ ಇಂಗ್ರೀಡಿಯೆಂಟ್ ನಮ್ಮ ಬಾರಿ ಇಂಪಾರ್ಟೆಂಟ್ ಟೊಮೆಟೋಸ್ ಒಂಜಿ ಐನ್ ಆಜಿತ್ತಿನಲ್ಲಿ ಎಡ್ಡೆ ಮೀಡಿಯಂ ಸೈಜ್ ದ ದಯಪಂಡ ಟೊಮೆಟೊ ಬಾರಿ ಇಂಪಾರ್ಟೆಂಟ್ ನಿಕ್ ಎಡ್ಡೆ ಅವು ಡ್ರೈ ಆದಂದ ಅನಗ ಮಸಾಲ ಬಾರಿ ಎಡ್ಡೆ ಟೊಮೆಟೊ ಬಾರಿ ಎಡ್ಡೆ ಮಸಾಲ ಬಾರಿ ಎಡ್ಡೆ ಹಾಕೊಂಡು ಬೊಕ್ಕ ನೆಕ್ಸ್ಟ್ ನಮ್ಮ ಇಂಚಿನ ಮೇನ್ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಜಿಂಜರ್ ಒಂಜಿ ಬಿರೇಲ್ದಾತ್ ಉದ್ದದ ಜಿಂಜರ್ ಕಟ್ ಮಲ್ಪಲೆ ಫ್ರೆಶ್ ಜಿಂಜರ್ಲ ಪಾಡ್ರ ಉಂಡು ಬೊಕ್ಕ ಗಾರ್ಲಿಕ್ ಉಂಡು ಗಾರ್ಲಿಕ್ ಒಂಜಿ 4 ಎಸಳು ಉಪ್ಪಡು ಬೊಕ್ಕ ನಮ್ಮ ಕಡಿಪತ್ತ ಬಾರಿ ಇಂಪಾರ್ಟೆಂಟ್ ಅವು ಒಂಜಿ ಎಸಳು ಫುಲ್ ಒಂಜಿ ಎಸಳು ದಾತ್ ಕಡಿಪತ್ತ ಪಾಡ್ಲೆ ಬೊಕ್ಕ ಚಿಲ್ಲಿ ಬೋರ್ಡ್ ಒಂಜಿ ರಡ್ಡ್ ಮೂಜಿ ನಿಕಲೆ ಸ್ಪೈಸ್ ಜಾಸ್ತಿ ಬೋರ್ಡ್ ಒಂಜಿ ಮೂಜಿ 4 ಪಾಡ್ಲೆ ಮೀಡಿಯಂ ಸ್ಪೈಸ್ ಬೋರ್ಡ್ ಒಂಜಿ ರಡ್ಡೆ ಉಂಡು ಲೈಟ್ ಚಿಲ್ಲಿದ ಬೊಕ್ಕ ಒಂಜಿ ಲೆಮನ್ ಬಾರಿ ಇಂಪಾರ್ಟೆಂಟ್ ಸ್ಕ್ವೀಸ್ ಮಾಡ್ಪಾರೆ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಒಂದು ಕೊರಿಯಂಡರ್ ಲಾಸ್ಟ್ ಗಾರ್ನಿಶ್ ಮಲ್ಪನಾಗ ಮಿತ್ರ ಪಾಡ್ರೆ ಇಂಗ್ರೀಡಿಯೆಂಟ್ಸ್ ಬರ ತೂಯರೆ ನೆಕ್ಸ್ಟ್ ನಮ್ಮ ಮಸಾಲೋಸ್ ಪಾಡ್ರೆ ನಮ್ಮ ಸ್ಟಾರ್ಟ್ ಮಲ್ಪನಾಗ ಮಸಾಲ ಪಾಡ್ನಾಗ ನಿಕ್ಲೆ ಪಂಡ್ ಪೆಂಚಿನ ಪುರ ಪಾಡು ಉಂಡು ತುಂಬ ದಿಂಜಿದ ಒಂಜಿ ಗಸಿ ಮಲ್ತೊಂದಿಲ್ಲ ಸೊ ಒಂದು ಇಲ್ಲ ನನ್ನ ರೆಸಿಪಿ ತೂಕ ಫಸ್ಟ್ ಇಂಗ್ರೀಡಿಯೆಂಟ್ ಪುರ ತೂಯರ್ ನಿಕಲು ಇತ್ತ ನಮ್ಮ ಮೇನ್ ಪ್ರಿಪರೇಷನ್ ಪಂಡ ಇಂಚ ಮಲ್ಪುಡು ಒಂದು ಮಾಡ್ದು ಅವನ ತೂದು ಬರ್ಕ ಫಸ್ಟ್ ನಿಕಲು ಒಂಜಿ ಆಯಿಲ್ ಪಾಡ್ಗ ಒಂಜಿ ಬೊಡಾನ ಒಂಜಿ 2-3 ಸ್ಪೂನ್ ಆಯಿಲ್ ಪಾಡ್ಗ ಒಂಜಿ ಫಸ್ಟ್ ಕಡಿಪತ್ತ ಪಡ್ಗ ಕಡಿಪತ್ತ ಬಾರಿ ಪರಿಮಳಗ ಹಾಡ್ನು ಬಾರಿ ಎಡ್ಡೆ ಹಾಕೊಂಡು ಒಂದು ಕರಿಪತ್ತ ಅಂತ ಒಂಚೂರು ಉಂದಾವಾಡು ಪರಿಮಳ ಬನ ಗೊತ್ತಾಗ ನಿಗಳಿಗೆ ಓಕೆ ಕಡಿಪತ್ತ ಅಂತ ಉಂದಾಂಡು ಬೆಚ್ಚಾಂಡು ಫ್ರೈ ಆಗುಂದುಂಡು ನಮ್ಮ ಇತ್ತ ಆನಿಯನ್ ಪಾಡ್ದು ಅಂತ ಮಿಕ್ಸ್ ಮಲ್ಪಗ ಬೊಕ್ಕ ಆನಿಯನ್ ಎಡ್ಡೆ ಒಂಚೂರು ಫ್ರೈ ಆಂಬಾರಡು ಒಂಚೂರು ಬ್ರೌನಿಶ್ ಕಲರ್ ಆವಡು ಎಡ್ಡೆ ಅಂತ ಫ್ರೈ ಆವಡು ಅಡೇಗೆ ಆನಿಯನ್ ಫ್ರೈ ಆವಡು ಕೆಂಪಾವಡು ಅವೆ ಅಡೇಗೆ ಬಿಡ್ಕ ಮೀಡಿಯಂ ಫ್ಲೇಮ್ ಇಡ್ಪಾಡು ಗ್ಯಾಸ್ ಎನ್ನ ಅಸಿಸ್ಟೆಂಟ್ ನಮ್ಮೂಲು ಜಾಯಿನ್ ಆಗ್ತಲ್ಲ ಎನ್ನೊಟ್ಟಿಗೂ ರಿಯಾನಾ ಹಾಯ್ ಅಲ್ಲ ಬರಂದಿಲ್ಲ ನಿಖಲೆ ನಮಸ್ಕಾರ ಮಾತಾಡಕ್ಲ ಅಲ್ಲ ತುಳು ಕಲ್ತಂದಿಲ್ಲ ಸೊ ಅಲ್ಲ ಎನ್ನ ಒಂಜಿ ಅಸಿಸ್ಟೆಂಟ್ ಇತ್ತ ಅಲ್ಲಗ್ಲ ಬಾರಿ ಎಕ್ಸೈಟ್ಮೆಂಟ್ ಒಂದೊಂಜಿ ದೆಂಜಿ ತೂದು ಬಾರಿ ಖುಷಿ ಆತಲ್ಲ ಅಲ್ಲಿಗೆ ಎಂಚ ಒಂಜಿ ಮಸಾಲ ಮಲ್ಪೇರು ತೂಕ ಅಂತ ಮಾಡೋದು ಇದರಿಗೆ ತೂಂದಿಲ್ಲ ಆನಿಯನ್ ಎಡ್ಡೆ ಫ್ರೈ ಆಂಡ್ ನಾನು ನೆಕ್ಕಿತ್ತ ಜಿಂಜರ್ ಗಾರ್ಲಿಕ್ ನಮ್ಮ ಫ್ರೆಶ್ ಜಿಂಜರ್ ಗಾರ್ಲಿಕ್ ಪಾಡ್ಗ ಜಿಂಜರ್ ಪಡ್ಕ ಫಸ್ಟ್ಗೆ ಏನೆಲ್ಲ ಜಿಂಜರ್ ಪಾಡಿಯ ಗಾರ್ಲಿಕ್ ಪಾಡ್ಕ ಎಸ್ ನಾನು ಎಡ್ಡೆ ಮಲ್ತಂತ ಮಿಕ್ಸ್ ಮಲ್ಪಗ ಓಕೆ ಏನು ಮಲ್ಪೋಲ್ಗೆ ಓಕೆ ಯು ಮಿಕ್ಸ್ ಇಟ್ ಜೋಕ್ಲೆಗಳಂತ ಕಲ್ಪಾಲೆ ಕುಕಿಂಗ್ ಪುರ ಕಲ್ಪಲೆ ಜೋಕ್ಲೆ ಇತ್ತದ ಜೋಕ್ಲೆ ಬಾರಿ ಇಂಟ್ರೆಸ್ಟ್ ಉಂಟು ಕುಕಿಂಗ್ ಪುರ ಪಾಸ್ತಾ ಪಿಜ್ಜಾ ಪುರ ಮಲ್ಪ ಇರುತ್ತೆ ಬಾರಿ ಇಂಟ್ರೆಸ್ಟ್ ಉಂಟು ಆಗ್ಲಿಗೆ
ಇತ್ತ ಆಲೆ ದೆಂಜಿದ ಒಂಜಿ ಕರಿ ಮಲ್ಪುನ ಬಾರಿ ಇಂಟ್ರೆಸ್ಟಿಂಗ್ ನಂಕ್ಲ ತೂಯರ್ ನಮ್ಮ ಆನಿಯನ್ ಪಾಡಿಯ ಐಡ್ ಬೊಕ್ಕ ಕಡಿ ಪತ್ತ ಇತ್ತನ ಬೊಕ್ಕ ಜಿಂಜ ಗಾರ್ಲಿಕ್ ಪಾಡಿಯ ಅಮ್ಮ ಇತ್ತೆ ಮಸಾಲಾ ಪಾಡುವ ಮಸಾಲೋ ಕಣ್ ಮಸ್ತ್ ಮಸಾಲಾ ಪೂರ ಪಾಡ್ರಿಜ್ಜಿ ಗರಂ ಮಸಾಲ ಪೂರ ನಮ್ಮ ಲೈಟ್ ಮಲ್ತುದಿಲ್ಲ ತೂಂ ಪೋಲೆ ಫಸ್ಟ್ ನಮ್ಮ ಟರ್ಮರಿಕ್ ಪೌಡರ್ ಪಾಡೋದಿಲ್ಲ ಹಾಫ್ ಟೀ ಸ್ಪೂನ್ ಐಡ್ ಬೊಕ್ಕ ಹಾಫ್ ಟೀ ಸ್ಪೂನ್ ಕೊರಿಯಂಡರ್ ಪೌಡರ್ ಪಾಡ್ಕ ಕೊರಿಯಂಡರ್ ಪೌಡರ್ ಆಂಡು ಹಳದಿ ಆಂಡು ನೆಕ್ಸ್ಟ್ ನಮ್ಮ ಮೇರು ಏರು ಕೆಂಪುದಾರ ಚಿಲ್ಲಿ ಪೌಡರ್ ಬಾರಿ ಇಂಪಾರ್ಟೆಂಟ್ ಚಿಲ್ಲಿ ಪಂಡ ಕಲರ್ ಬರೋಡು ಬೊಕ್ಕ ಅಂತ ಸ್ಪೈಸ್ ಪೌಡರ್ ಐಕಾದು ಚಿಲ್ಲಿ ಪೌಡರ್ ಪಾಡುವ ಈಗಲೇಕ ಏತ್ ಸ್ಪೈಸ್ ಪೌಡರ್ ಆ ಲೆಕ್ಕೋಡು ನಿಕುಲು ಚಿಲ್ಲಿ ಪೌಡರ್ ಪಾಂಡ ಇತ್ತ ಎಡ್ಡ ಮಲ್ತು ಮಿಕ್ಸ್ ಮಾಡ್ಕ ಎಡ್ಡ ಮಿಕ್ಸ್ ಆವಡ್ತಲೆ ಇತ್ತ ಎಡ್ಡ ಅರೋಮ ಬರ್ಪ ಮಸಾಲೆದ ಅಂಚನ ಚೂರು ಒಂಜಿ ನಿಮಿಷ ಅಂತ ಮಸಾಲ ಫ್ರೈ ಆವಡು ಅವೇ ಇತ್ತ ನಮ್ಮ ಸಾಲ್ಟ್ ಪಾಡುದ ಸಾಲ್ಟ್ ಪಾಡ್ಕ ಟೊಮೆಟೊ ಪಾಡ್ದು ಎಡ್ಡ ಮಿಕ್ಸ್ ಮಾಡ್ತದ ಆಯ್ತಾ ಆಯಿಲ್ ಬಿಡ್ಪುನ ಮುಟ್ಟ ಕುಕ್ ಆವಡು ಸೊ ಅಡಿಗೆ ನಮ್ಮ ಮೀಡಿಯಂ ಫ್ಲೇಮ್ ಇಟ್ಟಿದ್ದು ಆಯ್ತಾ ಲಿಡ್ ಬಂದ್ ಮಲ್ತದಿಕ್ಕ ಅಂಚ ಸಾಫ್ಟ್ ಆವೊಂದುಂಡು ಆಯ್ತಾ ಆಯಿಲ್ ಬಿಡೋಡು ಆಯಿಲ್ ಬುಪ್ಪುನ ಮುಟ್ಟ ನಮ್ಮ ಕುಕ್ ಮಲ್ಪೊಡ್ತಲೆ ಕಲ್ಲಲ್ಲ ಬಾರಿ ಪೊರ್ಲು ಬೈದಂಡೆ ತೊಲಗು ತುಕ ಅಡಿಗೆ ಕುಡಂತ ಅವಂತ ನನ್ನಲ್ಲ ಒಂತ ಕುಕ್ ಆವಡು ಲಿಡ್ ಬಂದ್ ಮಲ್ತಿಕ ಮೀಡಿಯಂ ಫ್ಲೇಮ್ ಬಿಡು ತುಲೆ ಇತ್ತ ಟೊಮೆಟೊದ ಆಯಿಲ್ ಪೂರ ಬುಡ್ತುಂಡು ಇತ್ತ ಸೆಟಲ್ ಆತುಂಡು ಸೊ ನಮ್ಮ ಇತ್ತ ದೆಂಜಿ ಪಾಡ್ಗ ದೇಪಣ್ಣಗ ಅವು ದೆಂಜಿ ಮಸಾಲ ದೊಟ್ಟು ಮಿಕ್ಸ್ ಆದ್ ಐತ ನೀರು ಬಿಡೋಡು ಬೊಕ್ಕ ಐತ ಟೇಸ್ಟ್ ಮೆಲ್ಲ ದೆಂಜಿನ ಒಂಜಿ ಮಲವಲ್ಲ ದೆಂಜತ್ತೆ ಅಂಚಾದು ಒಂಜೊಂಜೆ ಪೀಸಿನ ಪಾಡ್ದು ಮಸಾಲ ದೊಟ್ಟು ಮಿಕ್ಸ್ ಮಲ್ಪರಂಡು ಬೊಕ್ಕ ಫಸ್ಟ್ ಒಂಜಿ ಪೂರ ಪೀಸಿನ ಪಾಡ್ದು ಬೊಕ್ಕ ಮಸಾಲ ಮಿಕ್ಸ್ ಮಲ್ಪುಗ ಇತ್ತ ಮಿಕ್ಸ್ ಮಲ್ಪುಗ ಎಡ್ಡ ಮಲ್ತದ ದೆಂಜಿಲ ಮಸಾಲ ಮಿಕ್ಸ್ ಆವಡು ದೊಡ್ಡ ಮಿಕ್ಸ್ ಆವಡು ಒಂದಿನ ಇಡೇಗೆ ಲೋ ಫ್ಲೇಮ್ ದೀಕ ಎಡ್ಡ ಕುಕ್ ಆವಡು ದೆಂಜಿಲು ಮಸಾಲ ಪೂರ ತಾಗ್ದನ್ ದೆಂಜಿಗೆ ಸೊ ಇತ್ತ ಪೂರ ನಮ್ಮ ಮಿಕ್ಸ್ ಮಲ್ತ ಎಡ್ಡೆ ದೆಂಜಿನ ಎಡ್ಡೆ ಮಿಕ್ಸ್ ಮಲ್ತ ನಮ್ಮ ಮಸಾಲ ದೊಟ್ಟುಗು ಅವೇನು ಲೋ ಫ್ಲೇಮ್ ಅಡೇಗೆ ಕುಕ್ ಆವರೆ ಬಿಡ್ಲೆ ತುಲೆ ಎಂಚ ದೆಂಜಿ ಪೂರ ಪುರ್ಲುಡು ಮಿಕ್ಸ್ ಆದ ಮಸಾಲಡು ಅಡೇಗೆ ಕುಕ್ ಆತನ್ ತುಲೆ ಇಂಚಾವಡು ಕಲರ್ಲ ಬಾರಿ ಇಡ್ಡ ಬೈದನು ಬಕ್ಕ ಪರಿಮಳ ಫ್ಲೇವರ್ಲ ಬಾರಿ ದೆಂಜಿದ ಪರಿಮಳ ಬರೋದು ನಿತ್ತ ಇಂಚಾವಡು ಫೈನಲ್ ಡೆಸ್ಟಿನೇಷನ್ ಪಂಪಿರತ್ತ ಅಂಚಾತ್ ನಿತ್ತ ಸೊ ಇತ್ತ ಖಾಲಿ ಒಂಜಿ ಐಟಮ್ ಪಾಡ್ರಪ್ಪುನು ನಮ್ಮ ಕೊರಿಯಂಡರ್ ಜಸ್ಟ್ ಅಂತ ಫ್ಲೇವರ್ಗೆ ಬಾರಿ ಎಡ್ಡ ತೋಜುಂಡು ಬಾರಿ ಎಡ್ಡ ಪರಿಮಳ ಬರೋದುಂಡು ಇತ್ತ ತಿನ್ನಂಗನೆ ಗೊತ್ತಾಪುಂಡು ಇಂಚೊಂದು ಬಣದು ಡೆಫಿನೆಟ್ಲಿ ನಿಕಲೇಗ್ ನಿಕಲ್ ತೂಯರ್ ರೆಸಿಪಿ ತೂಯರ್ ಅಂಚನ ಲೈಕ್ ಕಾಂಡ ಒಂಜಿ ರೆಸಿಪಿ ಟ್ರೈ ಮಲ್ಪಲೆ ಸೊ ತೂಯರ್ ನಿಕಲು ಇನಿತ್ತ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ವಿಡಿಯೋ ತೂಯಿನಕಲೆಗ್ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ದೆಂಜಿ ನಮ್ಮ ಬೀಸಿ ಕ್ರಾಬ್ನ ನಮ್ಮ ಇಂಡಿಯನ್ ಸ್ಟೈಲ್ ಮಸಾಲ ಪಾಡ್ದು ನಮ್ಮ ಇಲ್ಲದ ಮಸಾಲ ಪಾಡ್ದು ಮಲ್ದ ಸೊ ಬಾರಿ ಎಡ್ಡೆ ಆತನು ಎಂಕ್ ಎಡ್ಡೆ ತೋಜುನು ನಿಕಲೆಗ್ಲ ಎಡ್ಡೆ ತೋಜಿಂಡ ಒಂಜಿ ಟ್ರೈ ಮಲ್ಪಲೆ ಸೊ ವಿಡಿಯೋ ತೂಯಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಚಾನಲ್ ಕನ್ನಡ ಫಾಲೋ ಮಲ್ದಿಜಾರೆ ಮಲ್ಪಲೆ ಅಂಚನೆ ಸಪೋರ್ಟ್ ಕೊರ್ಲೆ ಸೊ ಎದುರುಗು ನಾನೊಂದು ವಿಡಿಯೋ ತಿಕ್ಕಗ until we meet again take care stay safe stay healthy bye for now